ಮಲ್ಪೆಗೆ ಬತ್ತಿ ಬಕ್ಕ ಮಲ್ಪೆದ ಒಂಜಿ ನಮ್ಮ ಮೀನು ಏನ ಮಾತ ಮೀನುಂಡ ಅಂತ ತೋಜೇಜಿ ಎಂಚಾತೆ ಪೋಯಿ ನಮ್ಮ ಮೀನ್ ತುಕ್ಕ ಎಟ್ಟಿತಲೆ ಎಡ್ಡೆ ಪಜ್ಜಿ ಇಟ್ಟೈತೆ ಒಂದು ರಸಕ್ಕೆ ಬಾರಿ ಕಮ್ಮಿನ ಬನ್ನಿ ಎಂಗಲ್ ಚೂಲಿ ಕಳೆ ಪೂಜಾ ದೇ ಜೆಂಜಿ ಅವ್ ಶ್ಲೋಕು ಗಿಫ್ಟ್ಗೆ ಆರು ಬನ್ನಿ ಥ್ಯಾಂಕ್ ಯು ಆಂಟಿ ಬನ್ನಾರಿಗೆ ನಂಗೆ ಮಾಂಜಿ ಎಡಕಿರ್ನ ಬೂತಾಯಿ ತೆಚ್ಚಿದ ಬೂತಾಯಿ ಅವು ಬಕಂದ್ರೆ ಬಂಡ ಸೆತ್ತನು ಒಂಜಿ ಅವು ಮಲ್ಲ ಮಾಂಜಿ ಆತು ಕುಡಲ ರುಚಿ ಆತು ಒಂದು ಎಲ್ಲಿಯ ಮಾಂಜಿ ಆಂಡ ರುಚಿ ಆಪುಂಡು ನಂಗೆ ಅವು ಸದ್ಯ ಹೋಗಿತ್ತೆ ಮೀನೇ ಬರ್ಪು ಜತೆ ರುಚಿ ಆಪುಂಡು ಕಮ್ಮೆನ ಬರ್ಪುಂಡು ಎಡ್ಡೆ ಕಲರ್ಲ ತುಲಿ ಎಂಚ ಬೈದಿನಂದು ನಮ್ಮ ರಸತ ಕಲರ್ ಅಂಚ ಬರೋಡು ಎಟ್ಟಿಗು ನಂಗು ಆ್ಯಡ್ ಬಕ್ಕ ಪೊಡಿ ಮೀನುಗು ಬಕ್ಕ ಕಲ್ಲುರ್ಗು ಪೂರ ಕಲರ್ ಇಂಚೆನ ಪೊಡು ರಸತ ಎಟ್ಟಿದಲೆ ಬೇಯ್ದಣ್ಣ ಲಾಯ್ಕ್ ಬಾಯ್ಡ್ ನೀರ್ಲ ಬರೋದುಂಡೆ ಎಂಕ್ ಅಂಜಿ ಮಸ್ತ್ ಪೊರ್ಲುದ ಮೀನು ದೇ ತಲೆ ಇದು ಶೋಕ್ ಆತಂತಲೆ ಯಾನ ಬಿಳಿಗಿಡ್ಡ ಒಂದು ಬೊಲ್ದು ತುಲಿ ಉಪ್ಪುಂದೆ ಎಟ ಕುರ್ಲುದಲ ಕಾಪುಡು ಭಾರಿ ರುಚಿ ವಾ ಹೋಟೆಲ್ದ ಒಣಸ್ಲ ನೆತ್ತೆದುರು ದಾಲೆಜ್ಜಿಂದೆ ಎಟ್ಟಿ ವಾವ್ ಸೂಪರ್ ಉಂಡು ಕೇಕ್ ಉಂಟ್ಲೆ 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 ಸೂಪರ್ ಉಂಡತೆ ಐ ರೆಡಿ ಎದಾಗ ಶುರು ಮಾಡಲಿ ಕೇಕ್ ಕಟ್ ಮಾಡ್ಬೇಕ ಅಂದು ಯಾನ್ ಪಣ್ಣಿ ರೆಸಿಪಿ ಪೂರ ಬೊಕ್ಕ ಕೇಕ್ ಕಟ್ಟ ನಂಚದ ಎಂತ ಉಸುದೆ ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೊಕ್ಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ತುಡರದ ಬೊಲ್ಪು ಇನಿ ಯಾನ ನಿಕ್ಲೇನು ಮಲ್ಪೆ ಬಂದರುಗ್ಲೆಸೊಂದು ಬೈದೆ ಸುಮಾರು ಸಮಯ ಅಂಡಿ ಯಾನ್ ಮಲ್ಪೆಗೆ ಬೈದಿಜಿ ಮೀನ್ ಪೂರ ಪತಂಪೋರೆ ಬೈದಿಜಿ ಇನಿ ಎನ್ನ ಮಗೆ ಶ್ಲೋಕುನ ಮಲ್ಲ ಮಗೆ ಉಳ್ಳತೆ ಆಯನ ಬರ್ತ್ಡೇ ಇರುವ ಆಗಸ್ಟ್ ಆಯನ ಬರ್ತ್ಡೇ ಆಯಗ 11 ವರ್ಷ ಆಪುಂಡು ಅಂಚ ಯಾನಿ ಕಾಂಡೆ ಕೇಂಡೆ ಆಗ ಶಾಲೆ ಪೋತೇರಿ ನೀ ಪರೀಕ್ಷೆ ಎತ್ತನ ಅಂಚ ಶಾಲೆ ಪೋತೇರು ಕಾಂಡೆ ಕೇಂಡೆ ಏನ ಮಲ್ಪುಗೆ ನೀ ಬರ್ಡೇಗೆ ಆನ್ ಬಂಡ ವೇದ್ನ ಬರ್ಡೇ ಆಗಸ್ಟ್ ವರ್ಮಗಾಯಿನಿ ಎಂಕುಲಾನಿ ಉಳ್ಳಾಲಗ್ ತೀಯರೆ ಚೇರ್ಲಿ ಒರಿನಾಳ್ ಬಂದ್ಬಿನ ಕೆಸರ್ದ ಗೊಬ್ಬಿತ್ತು ನಡೆಬೋದಿತ್ತು ಅಂಚ ವೇದ್ನ ಬಡ್ಡೆ ಎಲ್ಲ ಮಲ್ದಜಿ ಐಕ್ 11 ದಿನ ಬುರ್ದು 20 ತಾರೀಕಿಗೆ ಶ್ಲೋಕ್ನ ಬಡ್ಡೆ ಇನಿ ಅಂಚ ಇನಿ ಏನ ಮಲ್ಪುಗ ಅಂದ್ ಕೇಳಿ ಸೆಲೆಬ್ರೇಷನ್ ಮಲ್ಪುಗ ಅಂದ್ ಐಕ್ ಪಂಡೆ ಎಂಕು ಕೋರಿ ಬರ್ಷ ಆಯ್ಗ ಕೋರಿ ಚಿಕನ್ ಆತ ಇಷ್ಟ ಪುಜ್ಜಿ ಅಂಚ ಆಯ್ ಪಂಡೆ ಎಂಕ್ ಮೀನ್ ಮಲ್ಪ್ಲನ್ ಮೀನ್ ಪಂಡ ಮಸ್ತ್ ಇಷ್ಟ ಶ್ಲೋಕಗು ಅಂಚ ಮೀನ್ ಪತ್ತಂಪೋರಿಗೆ ಅನ್ ಮಲ್ಪೆ ಬೈದೆ ಮುಲ್ಪ ಒಂಜಿ ಅನ್ನ ಸ್ಟೂಡೆಂಟ್ ನ ಅಮ್ಮ ಒಲ್ಲೇರು ಆರ್ ಎಂಕ್ ಮಸ್ತ್ ಮೀನ್ ಬೋಡಿತ್ತು ನಾನು ಎರಡ ಪಂಪೆ ಆರ್ ಗೆತ್ತು ದಿಪ್ಪೇರು ಎಂಕ್ ಇನಿಲ್ಲ ಅಂಚೆ ನಾನು ಫೋನ್ ಮಲ್ತಿತ್ತೆ ಫೋನ್ ಮಲ್ತುಪ್ಪನ ಪಂಡೇರು ಮಾಂಜಿ ಉಂಡು ಬಕ ಎಟ್ಟಿ ಉಂಡು ಪಂತೇರು ಅಂಚ ಮಾಂಜಿ ಬಕ ಎಟ್ಟಿ ನಾನು ಮಲ್ತಿದಿವರೆ ಪಂತೆ ಇತ್ತೆ ಬೈದೆ ಅನ್ ಮಲ್ಪೆ ಬಂದರ್ಗ್ ಬಲೆ ತುಲೇಸ ಮೀನ್ ಪೂರ ಕಮ್ಮಿ ಮಸ್ತ್ ತೂಕ ನಮ್ಮ ಏನ ಮಾತ ಮೀನ್ ಉಂಡು ಪಂಡದು ನಮಕ್ ಬೋರ್ಡ್ ನಮ್ಮ ಬರೋಡೈತೆ ನಮ್ಮ ಮಲ್ಪೆ ಬಂದರು ಎನ್ನ ಮಸ್ತ್ ವಿಡಿಯೋ ಉಂಡು ಮಲ್ಪೆದ ಪೂರ ಯಾನೊಂದು ವಿಡಿಯೋ ಪೂರ ಐ ಕಾರ್ಡ್ ಪಾರ್ದುಪ್ಪೆ ನಿಗಿಲ್ ತೂಲೆ ಚೆಕ್ ಮಲ್ಪಲೆ ಎಟ್ಟಿದ ಒಂಜಿ ಗೀರೋಶ್ ಮಲ್ಪನಗಲ ಯಾನ್ ಮಲ್ಪೆದ ವಿಡಿಯೋ ಮಲ್ದೆ ಆಡ್ಬೇಕ ಮಸ್ತ್ ಸಲ ಯಾನಿ ಒಂಜಿ ಮಲ್ಪೆಗೆ ಬತ್ತದು ಮೀಂದ ಪೂರ ಏನು ಪಸಂಪೋಪಿನ ವಿಡಿಯೋನ್ ಮಲ್ದೆ ಅಂಚೆನಿ ಕೂಡ ಬೈದೆ ಯಾನು ಖುಷಿ ಆಗ್ಬಿಡು ಬಂದರ್ಗ್ ಬರ್ರೆಗ್ ಈಗಲೆಲ್ಲ ಮಸ್ತ್ ಕ್ವಾಂಟಿಟಿಡ್ ಮೀನ್ ಬೋರ್ಡ್ ನಿಗಿಲ್ ಬಂದರಿಗೆ ಬರೋಡು ಸ್ವಲ್ಪ ನಿಗಲಿಗೆ ಅಗ್ಗೋಗು ತಿಕ್ಕೊಂಡು ಓಲೆ ಇರ್ತುಕ ಮೀನ್ ಉಂಡು ಮಲ್ಲೇಜಿ ಸಾಧಾರಣ ಮಟ್ಟಡ್ ಉಂಡು ಮೀನ್ ಅಂಜಲ್ ಬರ್ಸಿ ಯಾನ್ ಪಂತೆ ಮೀನ್ ಇಲ್ಲಿ ಎಟ್ಟಿ ಕಪ್ಪು ಮಾಂಜಿ ಪೂರ ಉಂಡು ಒಂದು ಕಿನ್ನೆಟ್ಟಿ ರಸೊಕ್ಕು ಲಾಯ್ ಕಾಪುಡು ಅಲ್ಪ ಕಪ್ಪು ಮಾಂಜಿ ಉಂಡು ಮಲ್ಲ ಬಿಗ್ಗೆಟ್ಟಿ ಐತೆವು ಮಲ್ಲ ಎಟ್ಟಿ ಪೂರ ಉಂಡು ನಮಸ್ತೆ ಮಗ ಸೌಖ್ಯನೇ ಒಬ್ಬರು ಎಕಡೆ ದೀತಾರ ದಾತೆ ಅವೇ ಇರ್ ತೋಜಲ್ಲ ಅವ್ರ ಹೆಂಗೇನ ಮತ್ತಂದು ತುಲೆ ಗೆತೊಂಡೆ ಸೆ ಮೀನು ಇತ ನಮ್ಮ ಮಲ್ಪೆಗೆ ಇಜ್ಜಿ ಗೆತೊಂಡೆ ಅನ್ ಮೂಲ ಮಲ್ಪೆಗೆ ಬತ್ತಿ ಬಕ್ಕ ಮಲ್ಪೆದ ಒಂಜಿ ನಮ್ಮ ಮೀನು ಏನ ಮಾತ ಮೀನುಂಡ ಅಂತ ತೋಜೇಜಿ ಎಂಚಾತೆ ಪೋಯಿ ನಮ್ಮ ಮೀನ್ ತುಕ್ಕ ಮುಲುಪಡು ಮತ್ತೆ ತುಲೆ ಜಂಜಿ ಒಂದು ಎಲ್ಲಿಯ ಜಂಜಿ ಸುಕ್ಕಗ್ಲಾಯ್ಗ ಅದೇ ಫ್ರೈ ಎಣ್ಣೆ ಇಡ್ಬಿಡೋಡು ಆಯ್ತಾ ಬೂತಾಯಿ ಉಂಡು ಬೂತಾಯಿ ಪಜ್ಜಿ ಉಂಡು ತುಲೆ ಪಸೆ ತುಲೆ ಬೂತಾಯಿ ಗೊರ್ಚಿಗೆ ತೊಂಡೆ ನಾನೊಂದಿನ ಬರ್ತಾನೆ ನಾವೇ ಮೀನ್ ತುಲೆಗೆ ನಮ್ಮ ಮಲ್ಪೆಗೆ ಬಲೆ ಮೀನ್ ಪತ್ತೋರೆಗೆ ಒಂದು ಕಪ್ಪು ಮಾಂಚಿ ಒಂದು
ಬರ್ಚಿ ಮಲ್ಲ ಇಟ್ಟಿತ್ತಲಿ ಮಲ್ಲ ಕಲ್ಲೂರು ಒಂದು ಮಾಂಜಿ ಎಲ್ಲಿ ಹೋದ್ರೆ ಅವ್ರು ರಸಕ್ಕೆ ಲಾಯ್ ಕಪ್ಪ ಮಾಂಜಿ ಎಲ್ಲಿ ಅಂದೆ ನಾನು ಗೆತ್ತೊಂಡೆ ಇಲ್ಲೇ ಮುಲ್ಪೊಂಜಿ ಎಲ್ಲಿಯ ನಂಗೊಂಡು ಇಂಚಿನ ನಂಗೆ ಮಸ್ತ್ ಬರೋಡು ರಸಕ್ಕೆ ಲಾಯ್ ಕಪ್ಪ ಕಡ್ಲೋಲೆ ಬ್ಯಾತ ದಿನ ನಾನು ಗ್ಯಾರಂಟಿ ಕಡ್ಲೋಲೆ ಕೊನದ್ದು ಮೀನ್ ಗೆತ್ತೊಂಡತೆ ಅಂಚದು ಬರ್ಚಿ ಬೊಲಿಂಜಿರ್ ತಾವ್ ಗೋಲಾಯ್ ಅದ ಗೋಲಾಯ್ ಡೀಪ್ ಫ್ರೈ ಮಲ್ಪೋಟ್ ರಸಲ್ಲ ಕಮ್ಮೆನ ಗೋಲಾಯ್ದ ಇತ್ತೆ ಪೋಯಿ ಇತ್ತೆ ಇಲ್ಲಡ್ ಅಮ್ಮ ಪುರ ರೆಡಿ ಮಲ್ದೇರ್ಗೆ ಎಟ್ಟಿ ಸಾರು ಅಂಚೆನೆ ಮಾಂಜಿದ ಫ್ರೈ ಇತ್ತೆ ರೆಡಿ ಮಲ್ದೇರ ನಮ್ಮ ಪೋಯಿ ಇಲ್ಲ ಎಂಚ ಮಲ್ಪನ ತೋಜ ತುಲೆ ಎಂಕಲಿತ್ತೆ ಇಲ್ಲಗ ಬೈದ ತುಲೆ ಏನ ಮಾತ ಕನ್ನದ ಅಂದು ತುಲೆ ಯಾಕಡೆ ಪ್ಲಾಸ್ಟಿಕ್ ದ ಉಲಾಡಿತ್ತನತೆ ಏನ ಚೋಕನ ಬಡ್ಡೆಗೆ ಮೀನು ಲೋಕಕ್ಕೆ ಸರ್ಪ್ರೈಸ್ ಒಂದು ಚೋಕೋ ತುಲೆ ಒಂದು ಮಾಂಜಿ ಇತ್ತಿತ್ತು ಮಲ್ಲೊಂಡು ಯಾವ ಎಂಕಲೆ ಫ್ರೈಕ್ ಇತ್ತೆ ಮೀನೆ ಬರ್ಪುಜಿ ಬಕೊಂಜಿ ನಂಗೆ ಬಾರ್ದಿರ್ತಲೆ ಒಂಜಿ ಇಂಚಿನಂಜಿ 2-3 ನಾಲ್ ನಂಗೆ ಬಾರ್ದಿರ್ತಲೆ ನಂಗೆ ಬೊಕ ಬೂತಾಯಿ ಬಾರ್ದೇರು ಒಂಜಿ ಮೂಜಿ ನಾಲ್ ಬೂತಾಯಿ ಕಲ್ಲೆಲೆಗೆ ಪಿದಾಯಿ ಮೂಜಿ ನಾಲ್ ಬೂತಾಯಿ ಒಂದು ಪೂರ ಮಸಾಲದ ಗದೀಕ ನಂಗೆ ಹೋಗ್ಬೋಡ್ ಬಕ್ಕ ಕೈತನ ಅಂಚ ಎಟ್ಟಿ ರಸ ಹೋಗ್ತಲೆ ಎಟ್ಟಿ ಮಲ್ದೇರಾರು ಬೂತಾಯಿ ಉಂಡು ಕುಡೊಂಜಿ ಎಟ್ಟಿತಲೆ ಎಡ್ಡೆ ಪಜ್ಜಿ ಇಟ್ಟೈತೆ ಒಂದು ರಸಕ್ಕೆ ಬಾರಿ ಕಮ್ಮಿ ಅಪ್ಪ ಎಂಕಲ್ ಚೂಲಿ ಕಲೆ ಪೂಜಾ ತುಲೆ ಎಂಕಲ್ ಆಯ್ತಾ ಎಟ್ಟಿದ ಚೂಲಿಗೆ ಪೂಜಾ ಚೂಲಿ ಪಂಡ ಬಾರಿ ಟೇಸ್ಟ್ ಅಪ್ಪ ಆಯ್ತಾ ಒಂದು ಮಂಡೆ ಬಕ್ಕ ಇಂಚ ಬಂಜಿ ದಲ್ಪ ಪುಂಡತೆ ಅವು ಪೂರ ಕಲೆತೇರು ಮೀನು ಮಲ್ತಿನೇಕ ಒಂಜಿ 100 ರೂಪಾಯಿಗೆ ತೊಂದರೆ ಎಂಕಲ್ ಗೀತು ಮೀನು ಮಲ್ತಿನೇಕ ಆ್ಯಂಡ್ ಬಕ್ಕ ಎಂತ ಡಿಸ್ಕೌಂಟ್ ಪೂರ ಮಲ್ತೇರೆ ಹೆಂಗೆ ಗುರ್ತೈತಾನೆ ನಂಗೆ ಡಿಸ್ಕೌಂಟ್ ಪೂರ ಮಲ್ತೇರು ಖುಷಿ ಆ್ಯಂಡ್ ಅವೇನೆ ಅವು ಆರು ಕೊಡ್ತೀನಿ ಜಂಜಿ ಗರ್ತೀನಿ ತುಲ ಕಲ್ ಜಂಜಿ ಜಾಗ್ರತೆಗೆ ಅವು ಎಲ್ಲೇ ಬೊಡ್ಡ ಮಲ್ಪುಗ ಅವೇ ಎಲ್ಲ ಮೀನು ಬೊಡ್ಡ ಅವೇ ದೇ ಜಂಜಿ ಅವು ಶ್ಲೋಕು ಗಿಫ್ಟ್ಗೆ ಆರು ಬನ್ನಿ ಥ್ಯಾಂಕ್ ಯು ಆಂಟಿ ಬನ್ನವ್ರಿಗೆ ಚೊಕ್ಕು ಭಾರಿ ಖುಷಿ ಕೋರಿ ಇಷ್ಟ ತಾಯಕ ಮೀನು ಇಷ್ಟ ಅಂಚ ಮೂಜಿ ಜಂಜಿ ಕೊಡ್ತೇರು ಒಂದೇತ ಒಂಜಿ ಸುಕ್ಕ ಎಲ್ಲ ಮಲ್ಪುಗ ಅವು ತೋಜಾಗ ಬೋಡಂಡ ರೆಸಿಪಿ ಏನು ತೋಜಾಗ ಜಂಜಿ ಸುಕ್ಕ ಏನು ಚಾಲ್ಕು ನಾನು ಅತ್ತೆ ಅಮ್ಮ ಎಲ್ಲ ಅವು ಕಲ್ಜಂಜಿ ಬಂದ್ಪನಮ್ಮ ಅವು ಗೆತ್ತಿಲಿ ಅವು ಫ್ರಿಜ್ ಇರ್ತಿಲಿ ಸರಿ ನಮ್ಮ ಏನು ಮಲ್ಪುಗ ಮೀನು ಮಲ್ತು ಕೊಡ್ತೇವೆ ಖಾಲಿ ಬೂತಾಯಿ ಒಂಜಿ ಮಲ್ಪೆರುಂಡು ಆತೆ ಬೂತಾಯಿ ಒಂಜಿ ಮಲ್ಪೆರುಂಡು ಪಕ್ಕಪುರ ರೆಡಿ ಉಂಡು ಇತ್ತೆ ನಮ್ಮ ಎಟ್ಟಿ ರಸ ಮಲ್ಪೆರೆಗ್ ತುಲೆ ಎಟ್ಟಿ ಸಾರು ಮಲ್ಪೆರೆಗ್ ಏನ ಮಾತ ಸಾಮಾನು ಬೋಡಂದೆ ಅನ್ ಪನ್ಪೆ ತುಲೆ ಎಟ್ಟಿ ಸಾರು ಮಲ್ಪೆರೆಗೆ ಏನ ಮಾತ ಸಾಮಾನ್ಗೆ ತೊಂದೆ ಪನ್ನಡ ನಮಕ್ ಒಂತೆ ಸಾಮಾನು ಪೊತ್ಪೆರೆಗುಂಡು ಒಂತೆ ಸಾಮಾನು ಪೊತ್ಪೆರೆಗಿಜ್ಜಿ ತುಲೆ ನಮಕ್ ಮುಂಚಿ ಒಂಜಿ ಇರುವ ಮುಂಚಿಗೆ ತೊನೋಡು ಒಂದೇನು ಒಂಚೂರು ಬೆಚ್ಚ ಮಲ್ಪೋಡು ಆಡ್ಬಕ್ಕ ಎಡ್ಡೆ ಮುಂಚಿ ಒಂಜಿ ಅರ್ಧ ಚಮಚ ಮೆತ್ತೆ ಅರ್ಧ ಚಮಚ ಓಮ ಅರ್ಧ ಚಮಚ ಬೊಕ್ಕ ಸಾಸೆಮಿ ಅರ್ಧ ಚಮಚ ಒಂದೇನು ಈತೇನು ನಮ್ಮ ಲಾಯ್ಕ್ ಪೊತ್ಪೆರೆಗುಂಡು ಎಣ್ಣೆ ಬಾಡಂದೆ ಡ್ರೈ ಪೊತ್ಪೋಡು ಆಡ್ಬಕ್ಕ ಜೀರಿಗೆ ಏನೊಂದು 1 ಚಮಚದ ಅದಕ್ಕೆ ತೊಂದರೆ ಬೊಕ್ಕ ಕೊತ್ತಂಬರಿ 3 ಚಮಚದ ಅದಕ್ಕೆ ತೊಂದರೆ ಒಂದೇನು ಪೊತ್ಪೆರೆಗಿಜ್ಜಿ 1-2 ಸಾಮಾನು ಪೊತ್ಪೆರೆಗಿಜ್ಜಿ ಬೊಕ್ಕ ವಾತೇನು ಪೊತ್ಪೊಡು ಬೊಕ್ಕ ತೊಲೆ ಅರ್ಧ ನೀರುಳ್ಳಿ ಒಂಜಿ 2 ಕಾಯಿ ಮುಂಚಿ ಬೊಕ್ಕ 1 ಇಂಚಿದಾತ ಶುಂಠಿ ಬೊಕ್ಕ ತಾರೈ ಎಂಕಲೆಗ್ ಒಂತೆ ರಸ ಬೋಡು ಅಂಚದ ಒಂಜಿ ಗಡಿ ತಾರೈ ನಿಗಲೆಗ್ ಜಾಸ್ತಿ ಬೋಡ ಜಾಸ್ತಿ ನಿಗಲು ಮಲ್ಪೋಲಿ ಒಂದಿ ಸ್ಯಾನು ಒಂತೆ ಎಟ್ಟಿ ಮಲ್ಪೆರೆಗೆ ಬಂತಿನದೆ ನಿಗಲೆಗ್ ಜಾಸ್ತಿ ಬೋಡಣ 3 ಕೊತ್ತಂಬರಿ ಪುರ ಜಾಸ್ತಿ ಮಲ್ಪೋಲಿ ಆಡ್ಬಕ್ಕ ರುಚಿಕೇತು ಬೋಡಾತು ಉಪ್ಪು ಪಾಡ್ಲೆ ಕಡೆನಗ ಒಂತೆ ಬೊಕ್ಕ ಕೊದ್ದೆನ ಪಾಡೋಲಿ ಬೊಕ್ಕ ಒಂಜಿ ಲಿಂಬೆ ಗಾತ್ರದಾತು ಪುಳಿ ಪಾಡ್ಲೆ ಉಂದೀತೆ ನಮ್ಮ ಒಟ್ಟಿಗೂ ಕಡೆರೆ ಪಾಡೋಡಿ ತಾರೆ ಬರ ಪಿರೆದ ಎಂಕಲು ಕಡೆದು ಮಸಾಲ ತಯಾರು ಮಲ್ತದ ಕನ್ಪ ತುಲೆ ಕೊತ್ತಂಬರಿ ಬೊಕ್ಕ ಜೀರಿಗೆ ನಮ್ಮ ಪೊದ್ದುಜ ಬೊಕ್ಕದ ಪೂರ ಸಾಮಾನ್ಲ ಪೊತ್ತುದು ಐತೊಟ್ಟಿ ಅಂಜಿ ಐನಾಜಿ ಸಳ ಬೆಳ್ಳುಳ್ಳಿಗೆ ತೊನ್ನಿ ಆನೆ ಕಡೆ ಪಂತಜಿ ಬೊಕ್ಕ ಈತು ಪೂರ ಪಾಡ್ದು ತುಲೆ ಮುಂಚಿಲಂಚೆನೆ ಒಂಚೂರು ಬೆಚ್ಚ ಮಲ್ದ ನಮ್ಮ ಮುಂಚಿಲ ಒಂತೆ ಬೆಚ್ಚ ಮಲ್ದೇನು ಆಡ್ ಬೊಕ್ಕ ತಾರಾಯಿ ಇಂಕ್ಲು ಒಂಜರೆ ಗಡಿಗೆ ತೊಂಡ ಒಂದು ನೀತೆ ಎನಿಸೆ ಸಣ್ಣ ಮಲ್ಪೋಡು ಸಣ್ಣ ಮಲ್ತದ್ದು ಅರೇಪಿ ಏತು ನಿಗಿಲ್ ಸಣ್ಣ ಮಲ್ಪೋಡು ಏನು ಬೊಕ್ಕ ಬಂತೆ ತುಲೆ ಅಂಚಿಡು ಎಟ್ಟಿದ ಒಂಜಿ ರಸ ಮಲ್ಪೆರೆಗ್ ಎಡ್ಡೆ ಮಸಾಲ ಗ್ರೈಂಡರ್ಡ್ ಸಣ್ಣ ಒಂದುಂಡು ಇಂಚಿಡು ನಮ್ಮ ಮಾಂಜಿ ಕನ್ನದತೆ ಮಾಂಜಿ ಬೊಕೊಂಜಿ 4 ಬೂತಾಯಿ ಉಂಡು ಅಂಚನೆ ನಂಗುಂಡು ಅವೆಕ್ ನಮಕ್ ಫ್ರೈ ಮಲ್ಪೆರೆಗುಂಡು ಫ್ರೈ ಮಲ್ಪೆರೆಗೆ ಏನ ಮಾತ ಮಸಾಲ ಬೋರ್ಡ್ ಅಂತ ಪನ್ಪೆ ಒಂದು ಏನು ವೀಡಿಯೋ ದುಂಬುಲ ಮಲ್ದೆ ಆಂಡ ಇತ್ತೆ ಒಂದು 10 ಸಬ್ಸ್ಕ್ರೈಬರ್ಸ್ ಹೊಸ ಸಬ್ಸ್ಕ್ರೈಬರ್ಸ್ ಏನ ಚಾನಲ್ಗೆ ಬೈದೇರು ಅಗಲೆಗೆ ಬೋಡದೆ ನನ್ನೋರ ಮೀಂದ ಫ್ರೈತ ಮಸಾಲೆ ಎಂಚ ಮಲ್ಪ ಪನ್ಪಿನಂದು ಸಿಂಪಲ್ ಆದದ್ದು ಗಲ್ತೋಜತ್ ಕೊರಪೆ ತುಲೆ ಏನು ಮುಲ್ಪೊಂಜಿ 15 ಮುಂಚಿನ ಅರ್ಧ ಗಂಟೆ ಬೆಚ್ಚ ನೀರಿಡು ನನೆತದೀತೆ ಆಡ್ಬಕ್ಕ ಒಂದು 2 ಚಮಚದಾತು ಕೊತ್ತಂಬರಿ 1 ಚಮಚದಾತು ಜೀರಿಗೆ
ಅರ್ಧ ಚಮಚದಾತು ಎಡೆ ಮುಂಚಿ ಅಂಚೆನೆ ಒಂಜಿ 10 ಕಾಯಿ ಮುಂಚಿ 1 ಇಂಚಿದಾತು ಶುಂಠಿ ಒಂಜಿ 7 ಮೆಸಳು ಬೆಳ್ಳುಳ್ಳಿ ಆಡ್ ಬೊಕ ಬೇಸೊಪ್ಪು ಬೊಕ ಒಂಚೂರು ಪುಲಿ ನಿಗಲ್ ಪುಲಿ ಒಂತೆ ಪಾಡ್ಲಿ ಕಡೆನಾಗ ಬೊಕ ನಿಗಲ್ ಪುಲಿ ಕಮ್ಮಿ ಅಂದ ಅಂಡ ಬೊಕ ನಿಗಲ್ ಮೀನಿಗೆ ಮಸಾಲ ಒಂದು ತಾಗ ಬರುತ್ತೆ ಅಪಗ ನಿಗಲ್ ಪಾಡೋಲಿ ಇದು ಒಂದು ಪೂರ ಲಾಯ್ಕ್ ಸಣ್ಣ ಮಲ್ತದ ಕನ್ಪೆ ತುಲೆ ಮಸಾಲ ಸಣ್ಣ ಆತಂಡು ಈತ್ ಸಣ್ಣಡೆ ಯಾವುದೇ ಎಡ್ಡೆ ಸಣ್ಣ ಅವಡು ಒಂದು ಎಡ್ಡೆ ಮಸಾಲ ಸಣ್ಣ ಏನಾತು ನಮಕ್ ಮೀನಿಗೆ ಅವು ರೆಂಕರೆಗೆ ಹಾಪುಂಡು ತುಲೆ ಮೀನ್ಲ ಅಂಚೆನೆ ಅಮ್ಮ ಮಾತ ಮೀನೆಲ್ಲ ಲೊಂಬುದಿ ಇರ್ತಲೆ ನಂಗ್ ಮಾಂಜಿ ಎಡಕ್ಕಿರ್ನ ಬೂತಾಯಿ ತೆತ್ತಿದ ಬೂತಾಯಿ ಅವು ಬಕಂದ್ರೆ ಬಂಡ ಸೆತ್ತನು ಒಂಜಿ ಅವಳ ಮತ್ತೆ ಕ್ಲೀನ್ ಮಲ್ತಿತ್ತ ಬಕನಿಗಲೆಗ್ ಮಸಾಲೆಗೆ ಉಪ್ಪೇತು ಬೋಡು ಇತ್ತೇನೆ ತಗೋ ನೋಡು ಸುರುಕು ಮಸಾಲೆ ಕಡೆದಿನವೇನು ನಮ್ಮ ಒಂಜಿ ಬಾಜುವನೆಗೆ ಇಂಚ ಪಾಡು ನೋಡು ತುಲೆ ಮಸಾಲೆಗೆ ನಮ್ಮ ಕಡೆನಾಗ ಉಪ್ಪು ಪಾಡ್ದ ಜನಿಗಲೆ ರುಚಿಗೆ ಎತ್ತು ಬೋಡಾತು ಉಪ್ಪು ಪಾಡೋಲ್ನೆ ಯಾ ಮೂರು ಚೂರು ಪಾಡು ಉಪ್ಪು ಬಕ ರುಚಿ ತೂದು ಪಾಡ್ಲೆ ಬಕ ಪುಲಿ ಲಂಚೆನೆ ಪುಲಿತ ನೀರು ಏನ ಮುಲ್ಪ ದೀತೆ ನಿಗಲೆಗೆ ಪುಲಿ ಕಮ್ಮಿ ಆಂಡ ಪುಲಿತ ನೀರು ಚೂರು ಪಾಡೋ ನೋಡು ಮತ್ತೆ ಒಂದೇನು ಇಕ್ಕ ಬೆರಕೆ ಮಲ್ಪಗ ತುಲೆ ಮಸಾಲ ಪೂರ ಉಪ್ಪು ಪುಲಿ ಮಾತ ತುಯ್ಯ ಕರೆಕ್ಟ್ ಉಂಡು ಅಂಚಿಡು ಪಪ್ಪ ಬಲ್ಲೂರ ಪಾಡೊಂದುಲ್ಲೇರು ತುಲೆ ಮೀನಿಗೆ ಅವು ಮಲ್ಲ ಮಾಂಜಿ ಆತು ಕುಡಲ ರುಚಿ ಆತು ಒಂದು ಎಲ್ಲಿಯ ಮಾಂಜಿ ಆಂಡ ರುಚಿ ಆಪುಂಡು ನಂಗೆ ಅವು ಸದ್ಯ ಹೋಗಿತ್ತೆ ಮೀನೇ ಬರ್ಪು ಜತೆ ಮತ್ತೆ ಮೀನು ಬರಂದಿನದ ನಂಗೆ ಏತು ಎಲ್ಲಿಯ ಮಾಂಜಿ ತಿಕ್ಕಂಡಲ್ಲ ಅವು ಖುಷಿಯೇ ಕೆಲವರು ಇಂಚೆ ಪಾಡುವರು ಇಂಚ ಉದ್ದೋಗ ಇಂಚನೆ ಇಂಚೆ ಪಾಡುವರು ಕೆಲವರು ಕ್ರಾಸ್ ಪಾಡುವರು ಇಂಚ ಅವಳು ಎಡ್ಡೆ ಹಾಕೊಂಡು ಹೋಗ್ಲು ನಂಗೆ ಇಂಚೆ ಬೋಡ ಅಂಚೆ ಪಾಡುವರು ಅತೊಡೆ ಮಾತ್ರ ಪೋಂಜಿ ತಲೆ ಇಂಚ ಒಂಜೆ ಮೀನಿಗೆ ಇಂಚ ರೆಂಕಲೆ ಇಂಚಿನ ಮೀನು ಪೂರ ಬೆರಕೆ ಮಲ್ತದ ಇಂಚ ತಾಗ ಎರಡಲ್ಲ ರೆಂಕ ಹೊಡತೆ ಒಂಜೆ ಮೀನಿಗ ಒಂಜೆ ಮೀನಿಗೆ ಇಂಚ ಗೆತ್ತದು ರೆಂಕದು ಬರಿಕ್ ದಿ ಹೊಡ್ತಲೆ ಆಯ್ತಾ ಬಂಜಿಗ್ಲ ಲಾಯ್ಕ್ ಮಸಾಲ ತಾಗೊಡ್ತಲೆ ಇಂಚ ರೆಂಕದು ಬರಿಕ್ ದಿಕ್ಕನಮ್ಮ ಅಂಚೆನೆ ಬೂತಾಯಿಲುಂಡು ನಂಗಲುಂಡು ಐಕಲ್ ಅಂಚೆನೆ ಎಡ್ಡೆ ಮಸಾಲ ಒಂಚ ರೆಂಕದು ತುಲಿ ಇಂಚ ಓಪನ ಹೊಡ್ ಮೀನು ಲಾಯ್ಕ್ ರೆಂಕೊಂಡು ಕೊಡಕ್ಕೇನಾತನ ಎಡ್ಡೆ ಉಪ್ಪು ಖಾರ ಪುಲಿ ಮಾತ ಲಾಯ್ಕ್ ಆತದ ಇಲ್ಲಿ ಬೂತಾಯಿಲ್ಲ ಅಂಚಲಿ ಬೂತಾಯಿಲ್ ಬಲ್ಲೂರ ಮಾಡಲಿ ತೆತ್ತಿದ ಬೂತಾಯಿ ಭಾರಿ ರುಚಿ ಉಪ್ಪು ಹಾಂ ಪಸೆ ಆಯ್ತು ನೆಡ್ಡೆ ಇದೆ ಬೂತಾಯಿಗೆ ಲಂಚೆನೆ ಅಲ್ಲೇ ಸರಿ ಕದಿಕ ನಂಗೆ ಕೊರಲೆ ಮಾವು ತಲೆ ಅಂಚೆನೆ ಮೂಲ ನಂಗಲುಂಡು ನಂಗೆ ಲಂಚೆನೆ ಮೆಲ್ಲ ಇಂಚ ಮಸಾಲ ರೆಂಕವಡು ಭಾರಿ ರುಚಿ ಆಪುಡು ಒಂದು ಕೊಂಚ ಏನನ್ನ ಪುದರ್ ಪಂಡಿರು ಒಂದು ನಂಗೆ ಏನ ಪೇರಂದು ನಿಗಲೆ ಗೊತ್ತಿತ್ತಂಡ ಪಂತೆ ನಂಗೆ ಅತ್ತಿಗೆ ಕುಡುಂಜಿ ಏನನ್ನು ಪಂಡಿರು ಅವು ಏನಂದು ಗೊತ್ತಿತ್ತೇನೆ ಕಮೆಂಟ್ ಮಲ್ಪಲೆ ಇದರಲ್ಲಿ ಇಂಚೆನೆ ಮಾತ ಮೀನುಗಳ ಮಸಾಲೆ ಅಂತ ಆಗದು ಒಂಜಿ ಅರ್ಧ ಗಂಟೆ ನಿಗಲೆ ಟೈಮ್ ಇತ್ತನ ಜಾಸ್ತಿ ದಿವಲಿ 2 ಗಂಟೆ 3 ಗಂಟೆ ಏತ್ಲ ದಿವಲಿ ಎಡ್ಡೆ ಮಸಾಲೆ ಒಯ್ಪುಂಡು ನಿಗಲೆ ಸಮಯ ಇಜ್ಜಿಡು ನಿಗಲೆ ಒಂಜಿ ಅರ್ಧ ಗಂಟೆ ದೀದು ಬೊಕೆ ತಾರದಿನೆಡು ತವಾ ಫ್ರೈ ಮಾಡ್ತಾಡ ಭಾರಿ ರುಚಿಯಾದ ಮೀನು ಫ್ರೈ ರೆಡಿ ಆಪುಂಡು ಒಂದೇನು ದೀಕ ಒಂಜಿ ಎಂಕಲ್ಡ ಪುರ್ಸೊತ್ತುಂಡು ಒಂಜಿ 2 ಗಂಟೆ ದೀಪ ಎಂಕಲು ನಾನೊಂಜಿ 2-3 ಗಂಟೆ ಅವನಿಗೆ ಎಂಕಲು నేను ತವಾ ಫ್ರೈ ಮಲ್ತ ತೋಜವೆ ರುಚಿ ಎಂಚ ಆಪುಂಡು ಅಂತ ಪನ್ಪೆ ಅದು ಪೊರ್ತಾನು ಮುಟ್ಟ ನಮ್ಮ ಎಟ್ಟಿದ ಮಸಾಲದ ಕಡೆ ಒಂದಿಲ್ಲ ನಾವುಲ ತಯಾರಾಪುಂಡು ಬೊಕ ಎಟ್ಟಿ ಸಾರು ಎಂಚ ಅಲ್ಪುನು ಬೊಕ ಮಾಂಜಿ ಫ್ರೈ ಎಂಚ ಅಲ್ಪುನು ರಡ್ಡಲೆ ಅನ್ನಿಗಲೆ ಪಂಡು ಬರ್ಪೆ ತುಲೆ ಮುಲ್ಪ ನಮ್ಮ ಎಟ್ಟಿ ಸಾರ್ಲ ಕಡೆದು ಪೂರ ತಯಾರಾತಂಡು ನನ್ನ ಕೂಟ್ರೆಗುಂಡು ನಿಗಲೆ ಏತು ಬುಡಾತು ಕೂಟ ನೋಡು ದೇ ಒಂದು ಕಡೆದಿನ ನೀರು ಕಡೆದು ನಮ್ಮ ಕಲ್ದೆಕ್ಕುವತೆ ಆಯ್ತಾ ನೀರು ಇದು ನಮ್ಮ ಗ್ಯಾಸ್ ಚಾಲ್ ಮಲ್ತದು ದೀಕ ಕಡೆದಿನ ಅರೆಪ್ಪು ಬೊಕೈಕ್ ಒಂಜಿ ಅರ್ಧ ಭಾಗ ನೀರುಳ್ಳಿ 1 ಇಂಚಿದಾತ ಶುಂಠಿ ಬೊಕ ಕಾಯಿ ಮುಂಚಿನ ಪಾಡ್ದು ಕೊದ್ದೆವಡು ಬೊಕನಿಗೆ ಉಪ್ಪು ಪುಳಿ ಪೂರ ತೂವೋಡು ಬೊಕನಿಗೆಲ್ಲ ಗೇತ್ ಹದ ಬೋಡು ನಮಕ್ ಎಟ್ಟಿ ಸಾರು ಎಟ್ಟಿ ಪಾಡಿ ಕುಳ್ಳಿ ಅವು ನೀರು ಹಾಪುಂಡು ಅಂಚದಿಗಿಲು ತೂದು ಐಕ್ ನೀರು ಪಾಡೋಡು ಇತ್ತೆ ಅನ್ನಕ್ಕೆ ಉಪ್ಪು ಬೊಡ್ಡ ಉಪ್ಪು ಪುಳಿ ಬೊಡ್ಡ ಪುಳಿ ಪೂರ ಪಾಡ್ದು ಹದ ಮಲ್ತದು ಪನ್ಪೆನಿಗಲೆ ತುಲೆ ಇತ್ತೆ ಉಪ್ಪು ಖಾರ ಪುಳಿ ಮಾತ ಸರಿ ಉಂಡು ಇತ್ತೆ ಅಂತ ಕೊದ್ದೆಡು ಕೊದ್ದೊಂದು ಬಂದಾಗ ನಮ್ಮ ತುಲೆ ಮುಲ್ಪ ಎಟ್ಟಿ ಲಾಯ್ಕ್ ಲುಂಬುದಿತ್ತೆ ಎಂಕಲ್ನೆತ್ತ ಚೂಲಿಲ ಪಾಡು ಎಟ್ಟಿದ ಕೆಲವೇರು ಪಾಡುಜರು ಫಂಕ್ಷನ್ ಹಿಡ್ಪುರ ಮಲ ಇಟ್ಟು ಉಪ್ಪು ಅಂಚದ ಐತೆ ಚೂಲಿ ಗೆಪ್ಪುವೇರು ನಿಗಲಿಗೆ ಚೂಲಿ ಬೊಡ್ಚಿಡೆ ನಿಗಲ್ ಗೆಪ್ಪೋಲಿ ಎಂಕಲು ಮುಲ್ಪ ದೀಪ ಎಂಕಲ್ ರುಚಿ ಆಪುಡು ಇತ್ತೆ ಅವು ಕೊದ್ದೊಂದು ಬಂದಾಗ ನಮ್ಮ ಎಟ್ಟಿ ಪಾಡುಡು
ಒಂಜಿ ರಪ್ಪ ಆಪುಂಡು ರಡ್ಡ್ 5 ನಿಮಿಷದಲ್ಲಿ ನಿಗಲೆಗ್ ಎಟ್ಟಿ ಸಾರು ತಯಾರಾಪುಂಡು ಒಂದೇ ಒಂಜಿ 5 ನಿಮಿಷ ಆತಂಡು ತಲೆ ರಸ ಲಾಯ್ಕ್ ಕೊದ್ದೆಡು ಹೊರ ಕೊದ್ದೆನಗ ಚೂರು ಕೈಲಿ ಪಾಡೋಡು ಅಡ್ಬಕ ಲಾಯ್ಕ್ ಕೊದ್ದೆಡು ಕೊದಿಬೊಕೈತೆ ಐಕ್ ನಮ್ಮ ದೆಕ್ಕ ದೀತಿನ ಹಂಚಿತಿನ ಲೊಂಬು ದೀತಿನ ಹಂಚಿತಿನ ಎಟ್ಟಿನ ಪಾಡೋಡು ತೂ ಅಂತೆ ಕಮ್ಮಿದಿಲೆ ತಲೆ ರುಚಿ ಆಪುಂಡು ಕಮ್ಮೆನ ಬರ್ಪುಂಡು ಎಡ್ಡೆ ಕಲರ್ಲ ತುಲಿ ಎಂಚ ಬೈದಿನಂದು ನಮ್ಮ ರಸತ ಕಲರ್ ಅಂಚ ಬರೋಡು ಎಟ್ಟಿಗು ನಂಗು ಆಡ್ ಬಕ್ಕ ಪೊಡಿ ಮೀನುಗು ಬೊಕ ಕಲ್ಲುರುಗು ಪೂರ ಕಲರ್ ಇಂಚೆನ ಪುಡು ರಸತ ತಲೆ ಪೂರ ಎಟ್ಟಿ ಪಾರ್ದು ಇಂಚ ಬೆರಕ್ಕೆ ಮಲ್ತದು ನಮ್ಮ ಮುಚ್ಚಿದ್ದು ಒಂದು 5 ನಿಮಿಷ ಅವು ಲಾಯ್ಕು ಕೊದ್ದೆಡು 5 ನಿಮಿಷ ಕೊದ್ದಿಬೇಕ ನಮ್ಮ ಎಟ್ಟಿ ಸಾರು ತಯಾರಾಪುಂಡು ತಲೆ ನಮ್ಮ ಎಟ್ಟಿ ಸಾರು ಲಾಯ್ಕು ಕೊದ್ದಿದ್ದು ತಯಾರಾತಂಡು ತಲೆ ಎಂಚ ಆತಂತಲೆ ಅಂದೆ ಎಟ್ಟಿದಲೆ ಬೇಯ್ದನ್ ಲಾಯ್ಕ್ ಬಾಯ್ಡ್ ನೀರ್ಲ ಬರೋದುಂಡು ಎಂಕ್ ಕಮ್ಮೆನ ಲಂಚನ ಇಡೀ ಅತಿಲ್ದ ಕೋಣೆಗೂ ಕಮ್ಮೆನ ಬರೋದುಂಡು ಒಂದೇ ಒಂದೇ ನೀನು ತಟ್ಟೆ ಪಾಡ್ಗ ಒಂದು ತಟ್ಟೆ ಕೊರ್ಲೆ ಮೊನ್ನೆ ಬಾಜನ ಕೊರ್ಲೆ ಎಂಚ ಆತಂತುಕ ತಟ್ಟೆ ಪಾಡ್ದೀಕ ಬೊಕ ಚಪ್ಪೆ ಬೊಕ ಟೇಸ್ತುಕ ಒಂದು ಆತಂಡು ಎಡ್ಡೆ ಕೊದ್ದಿಂದತೆ ಬಂದು ಮಲ್ಪಕ ಏತೆ ಪಾಡ್ಗನಮ್ಮ ಎಟ್ಟಿ ತಲೆ ರುಚಿ ಎಟ್ಟಿ ಸಾರು ಇಂಚೆನೆ ಅವಡು ಜಾಸ್ತಿ ಬಣ್ಣಲ ಬರ್ರಲ್ಲಿಂದೆ ಈತ ನೀರಾವಡು ಅಂದೆ ಈತ ನೀರಾವಡು ಬೊಕ ಒಂದೇ ಕಲರ್ ಬರೋಡು ಜಾಸ್ತಿ ಕೆಂಪುಲ ಅವರೆ ಬಲ್ಲಿಂದೆ ಇಂಚ ಕಲರ್ ಬರೋಡು ಒಂದಿತ್ತೆ ಮುಲುಪಾಡು ಬೊಕ ನಮ್ಮ ರುಚಿ ತೂಕ ಇದೆ ಬಂದ್ ಮಲ್ತದು ಒಂಜಿ ಚೂರು ಬಾಯಿ ವರ್ದದಿಕ್ಕ ಇಂಚಿಡು ನಮ್ಮ ಮಸಾಲ ತಾಗದೀತಿನ ಚಿತಿನ ಮಾಂಜಿತಲೆ ತವಾ ಫ್ರೈಕ್ ಮಾಂಜಿನ ತಾಗದೀತ ಮಸಾಲ ಪುರ ಎಡ್ಡೆ ಒಯ್ದುಂಡು ಒಂಜಿ 2 ಗಂಟೆ ಆತನ ಎಂಕುಲು 7 ಗಂಟೆಗೆ ಮಸಾಲ ತಾಗದೀತಾಯ್ತು ಒರಂಬ ಕಾಲ ಆತಂಡು ಎಡ್ಡೆ ಒಯ್ದುಂಡು ಮಸಾಲ ಇತ್ತೆ ನಮ್ಮ ಒಂದೇನು ಫ್ರೈ ಮಲ್ಪೆರುಂಡು ಏರು ಫ್ರೈ ಸ್ಪೆಷಲಿಸ್ಟ್ ಅಮ್ಮನ ಪಪ್ಪನ ಏರಿ ಫ್ರೈ ಸ್ಪೆಷಲಿಸ್ಟ್ ಏರು ಪಾಪ ಈರೇ ಫ್ರೈ ಮಲ್ಪುನು ಅಮ್ಮನ ಫ್ರೈ ಐನಿ ಇರ್ಬಲೆ ನಿಗಲ್ಡ ಕರ್ಬದ ಕಾವೇಲಿ ಇತ್ತಂಡ ನಿಗಲ್ ಕರ್ಬದ ಕಾವೇಲಿ ಮಲ್ಪಲೆ ಎಂಕಲ್ ನಾನ್ ಸ್ಟಿಕ್ ಕಡೆ ಮಲ್ಪುನು ರಪ್ಪಾಪುಡು ಮತ್ತೆ ಮಲ್ಪುಗ ಫ್ರೈ ನಿಗಲ್ಡ ತಾರದೆಣ್ಣೆ ಇತ್ತಂಡ ತಾರದೆಣ್ಣೆ ಪಾಡ್ಲಿ ಇಜ್ಜಿ ಓ ಎಣ್ಣೆ ಉಂಟು ಅವು ಪಾಡ್ಲೆ ತವಾ ಫ್ರೈ ಮಸ್ತ್ ದಲ ಎಣ್ಣೆ ಬೋಡನಿಜ್ಜಿ ಎಣ್ಣೆ ಪಾರ್ದು ಎಣ್ಣೆ ಬೆಚ್ಚಾಯ್ ಬೊಕ್ಕ ಮೀನು ಪಾರ್ದು ಮೀನು 2 ಸೈಡ್ಲ ಕಾಯೋಡು ತುಲೆ ಎಣ್ಣೆ ಬೆಚ್ಚಾವನಗ ನಮ್ಮ ಐಕ್ ತೂ ಮೆಲ್ಲದಿ ಇದು ಬೇಸೊಪ್ಪಾಡು ರೊಟ್ಟುಂಡು ಮೆಲ್ಲ ಬೇಸೊಪ್ಪಾಡ್ದು ಇತ್ತೆ ಮೀನು ಪಾಡೋಡು ಮೀನು ಒಂಚೂರು ಇಂಚಿಂಚು ಮಲ್ಪೆ ಒಂಚೂರು ಅರೆಪುನ್ ಪುರ ಎಂಕಲ ಈಗ ಅರೆಪುನ್ ಪುರ ಎಂಕದ್ದು ಮತ್ತೆ ತೂ ಮೆಲ್ಲದಿ ಓಡು ಮೀನು ಪಾಡ್ನಾಗ ಬೊಕ್ಕ ಫಾಸ್ದಿ ಓಡು ಇಲ್ಲಿ ಒಂಜಿ 4 ಮೀನು ಪಾಡ್ಲೆ ಇತ್ತೆಗೆ ಬೊಕ್ಕ ಬೊಕ್ಕ ಅಲ್ಪಗ ರಡ್ಡು ಪಳ್ಳಿ ಮೂಜಿ ನಾನೊಂದು ಹಾಪುಡು ಆಮೇಲೆ ಪಳ್ಳಿ ಬಳ್ಳಿ ನಾನೊಂದು ಹಾಪುಡು ಅಂದೆ ಮತ್ತೆ ಮೀನು ಪಾಡ್ದು ತೂ ಫುಲ್ಲು ದಿಗೋಡು ನನ್ನ ಆತೆಗೆ ಎಡ್ಡೆ ಕಾಯಡು 1 ನಿಮಿಷ ಕಾಯಡು ಒಂದು ಸೈಡ್ ಆಡ್ಬೇಕ ಕೂಡನ್ ಸೈಡ್ ತಿರ್ಗದ ಕಾಯರುಂಡು ಕಾಯಡು ನೇ ಒಂಜಿ ಬದಿ ಎಡ್ಡೆ ಕಾಯ್ದುಂಡು ನಾನೊಂಜಿ ಬದಿಲ ಎಡ್ಡೆ ಕಾಯಡು ಇಂಚೆ ತಿರ್ಗವಡು ಇಲ್ಲಿ ಒಂಜಿ ಚೂರು ಮಸಾಲದ ಆಲಾತುಜಿ ಒಂದು ಕುಡಂಜಿ ಬದಿಲ ಎಡ್ಡೆ ಕಾಯಡು ಪಕ್ಕ ಮಾಂಜಿ ಬೇಗ ಕಾಯುನು ಮಾಂಜಿದಲ ಕಾಯರಿಗೆ ಹೆಚ್ಚು ಪೊರ್ತಿಜ್ಜಿ ರಪ್ಪಾಪುಡು ಇತ್ತೆ ನನ್ನ 2 ಬದಿಲ ಕಾಯಿ ಬಕ್ಕ ರುಚಿ ಹೆಂಚಾತನಂದು ಬಂದೆ ಇಲ್ಲಿ ನಮ್ಮ ಮಾಂಜಿ ಫ್ರೈ ರೆಡಿ ಆತಂಡು ಇದು ಗೆಪ್ಪುಗ ಭಾರಿ ಶೋಕ ಆತಂಡು ರುಚಿ ಆತನು ಮಲ್ಲ ಮಾಂಜಿತ್ತು ದೋಡು ಮಲ್ಲ ಮಾಂಜಿತ್ತನ ಕುಡಲ ರುಚಿ ಆತು ಏತು ಪೊರ್ಲು ಡಿಸೈನ್ ತುಲೆಗೆ ಅಂದೆ ಮಾಂಜಿ ಮಸ್ತ್ ಪೊರ್ಲುದ ಮೀನು ಅಂದೆ ತಲೆ ಇದು ಶೋಕ ಆತಂತಲೆ ರುಚಿ ತುಪ್ಪಿನ ಪೊರ್ತು ಅಂದೆ ನಮ್ಮ ಬಾಯ್ಲ್ಡ್ ರೈಸ್
ಬಿಳಿಗಿಡ್ಡ ಸುಮಾರು ಜನಕ್ಕೆ ಏಂದೇರಿ ಇರು ಓನ್ ಉಪ್ಪು ಉಪಯೋಗ ಮಲ್ಪನಂದು ಪಂಡದು ಯಾನ ಬಿಳಿಗಿಡ್ಡ ಒಂದು ಬೊಲ್ದು ತುಲಿ ಉಪ್ಪುಂದೆ ಎಟ ಕುರ್ಲುದಲ್ಲ ಕಾಪುಂಡು ಭಾರಿ ರುಚಿ ಅಂದೆ ಮೂಜಿ ಸಲ ಪಾಡ್ರಲ್ಲಿಗೆ ತಲೆ ಅಂಚೆನೆ ಮೀನು ಫ್ರೈ ನಮ್ಮ ಮಾಂಜಿ ಮೀನು ಬೆಚ್ಚ ಬೆಚ್ಚುಂಡು ಇಂಚಿನ ಒಂಜಿ ಮೀನು ಇತ್ತಂಡ ಊಟ ಭರ್ಜರಿ ಇಂದೆ ಮಾಂಜಿ ಆಯ್ಡು ಬಕ್ಕ ಎಟ್ಟಿ ಸಾರು ತುಲೆ ಎಟ್ಟಿ ಸಾರು ಒಂಜಿ ರುಚಿಯೇ ಬೇತೆ ನೇ ಉಂಡ್ರೆಗೆ ಭಾರಿ ರುಚಿ ಹಾಕೊಂಡು ಅಂತೆನು ಪುಗೆ ತಂದು ರಸ ಇಂಚ ಪಾರ್ದು ವೇದಿಗೆ ಒಡೆಯರೆ ಬೋಡು ಬಡ್ಡೆ ಬಾಯಿ ಕೊರಕೇನಿ ನುಪ್ಪು ಎಟ್ಟಿ ಇಂದೆ ಎಟ್ಟಿ ಅಗ್ಗಿಗೆ ತಿನ್ಲೆ ಎಂಚಾತನ ಪಲ್ಲೆ ನೀನು ನಮ್ಮ ಬಡ್ಡೆ ಬಾಯಿಗೆ ಒಂದು ಎಟ್ಟಿ ಕರುಮ್ ಕುರುಮ್ ಎಡ್ಡೆ ಅದನದ ಟೇಸ್ಟ್ ರಸ ಭಾರಿ ಲೈಕ್ ಆಯ್ತು ನಾವು ಕಲರ್ ಲಂಚೇನೆ ಆತಂಡು ನೀ ಸ್ಯಾನ್ ತಿನ್ಪೆ ಇಂದೆ ವಾ ಹೋಟೆಲ್ದ ಒಣಸ್ಲ ನೆತ್ತೆದ್ರು ದಾಲೆಜ್ಜಿ ಇಂದೆ ಎಟ್ಟಿ ಭಾರಿ ರುಚಿ ಆತಂದು ಮೀನು ತುಕ ಮಾಂಜಿ ಬೆಚ್ಚ ಬೆಚ್ಚುಂಡು ಒಂಜಿ ಬೇಸೊಪ್ಪು ಒಂದು ತಿನ್ಕ ಬೇಸೋ ಭಾರಿ ಡಜ್ಜಿ ಹೋಗು ನಮ್ಮ ದಕ್ಕೆರಲ್ಲಿ ಮೂಲ ಐಕೊಂದು ತೊಡು ಬರೋನುಂಡು ವೇದಿಗೆ ದೇ ದೇ ಇಂಚಾತನಪ ನೋಡು ರುಚಿ ಎಡದನಾ ದೇ ಚೋಕುಪ ನೋಡು ಇಂಚಾತನ್ ಸೂಪರ್ ಟೇಸ್ಟ್ ಇತ್ತೆ ಎನ್ನ ಟರ್ನ್ ಎಂಚಾತನ್ ತುಕ ಮಾಂಜಿ ಉಪ್ಪು ಖಾರ ಪುಳಿ ಅಡ್ಡ ಒಯ್ದುಂಡು ಇಂಚೊಂಜಿ ನಿಗಲ ಮಲ್ಪಲೆ ಮಾಂಜಿ ಫ್ರೈ ಅಂಚೆ ನೆಟ್ಟಿ ಸಾರು ಯಾನ್ ರೆಸಿಪಿ ಪಾಡ್ದೆ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಪಂತೆ ಈ ಒಂಜಿ ರೆಸಿಪಿ ಎಂಚ ಮಲ್ಪ ನಂದು ಇತ್ತೆ ಫೈನಲಿ ಎನ್ನ ಮಗನ ಬರ್ತ್ಡೇದ ಒಂಜಿ ಕೇಕ್ ಎನ್ನ ಮೆಗ್ದಿ ಬಂಡ ಪೂಜಾ ಸ್ಲೋಕುನ ಚಿಕ್ಕಿ ಕಡಪುಡ್ದೋಲು ಅಂಚ ದಿಸೆ ಒಂಜಿ ಬಡ್ಡೆದ ಕೇಕ್ ಕಟಿಂಗ್ ಉಂಡು ಕೇಕ್ ಕಟಿಂಗ್ ಆಯ್ಬೊಕ್ಕ ಸಿಕ್ಕ ತುಲೆ ಕೇಕ್ ಕಡಪುಡ್ದೋಲು ಒಂಜಿ ಆಜಿ ಗಂಟೆ ಅವನ ಬೈದನದು ಕೇಕ್ ತುಕೈತಿ ಓ ಫ್ಲೇವರ್ ಬಕ್ಕ ಓ ಡಿಸೈನ್ ನಮ್ಮ ಓಪನ್ ಮಲ್ದಜ ಕೇಕ್ ಮೆಲ್ಲ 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 ಎಂಚ ಉಂಡಂತುಕ ಉಂಟ್ಲೆ ಉಂಟ್ಲೆ ವಾವ್ ಸೂಪರ್ ಉಂಡು ಕೇಕ್ ಉಂಟ್ಲೆ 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 ಸೂಪರ್ ಉಂಡತೆ ಭಾರಿ ಶೋಕ್ ಉಂಡ್ಯ ಒಂದು ಕೇಕ್ ಹೊಲ್ತ ಅನ್ಕೆ ನೋಡು ದುಬೈ ಟವರ್ ಒಂದು ಶೋಕ್ ಉಂಡು ದುಬೈ ಟವರ್ ರೌಂಡ್ ಟವರ್ ಉಂಟ್ಲೆ ಬಾಕ್ಸ್ ಕಲ್ಲಿಲೆ ಬಾಕ್ಸ್ ಕಲ್ಲಿ ವಾವ್ ಐಸ್ ಕ್ರೀಮ್ లో ಉಂಡ್ಯ ನೆಟ್ಟುಂದೆ ತುಲಗಿ ಇಡಿ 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 ಕೇಕ್ ತೋಜಲಿಂದೆ ಇಂದೆ ರೆಡ್ ಐಸ್ ಕ್ರೀಮ್ ಉಂತಲೆ ಉಂತಲೆ ಕೂಡ ಓರಿಯೋ ಬಿಸ್ಕಿಟ್ ಓರಿಯೋನ ಒಂದು ಏನಾನ ಬಿಸ್ಕಿಟ್ ತುಲೆ ಭಾರಿ ಶೋಕ್ ಆತ ಉಂದೇನ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಟು ಯು ಶ್ಲೋಕ್ ಭಾರಿ ಶೋಕ್ ದ ಕೇಕ್ ಉಂದೆ ಒಂದು ಒರಿಯತ್ತು ಒಂದು ಇರುವೇರು ಓರಿಯೋ ಬಿಸ್ಕಿಟ್ ಯಾವು ನಾನು ಇರುವೇರು ಅಂದೇನೆ ಇರುವೇರು ಭಾರಿ ಶೋಕ್ ಉಂಡು ಪೂಜಾ ಚಿಕ್ಕಿಗೆ ಥ್ಯಾಂಕ್ಸ್ ಮಾನು ಥ್ಯಾಂಕ್ ಯು ಅನಿಲ್ ತಿದ್ದಾಗ್ಲು ಥ್ಯಾಂಕ್ಸ್ ಮಾನು ಅನಿಲ್ ತಿದ್ದಾಗ್ಲು ಥ್ಯಾಂಕ್ ಎಸ್ ಓಕೆ ಇಷ್ಟ ಅಲ್ಲ ಓ ಫ್ಲೇವರ್ ಒಂದು ಚಾಕ್ಲೇಟ್ ಸಮಥಿಂಗ್ ಏನಾನು ಉಂಡವು ಏನಂದು ಫ್ಲೇವರ್ ಬಕ್ಕ ತುಕ ಈಸೆ ಟೇಸ್ಟ್ ಚೇಂಜ್ ಉಂಡು ತುಕ ನಮ್ಮ ಕೇಕ್ ಕಟಿ ಐ ರೆಡಿ ರೆಡಿ ಉಲ್ಲೆ ಯಾಕಂದ್ರೆ ಕಾಪುಂದು ಎದಾಗ ಸುರು ಮಲ್ಲಿ ಕೇಕ್ ಕಟ್ ಮಲ್ಬೇಕ ಅಂದು ಯಾನ್ ಪಂಡಿ ರೆಸಿಪಿ ಪುರ ಬಕ್ಕ ಕೇಕ್ ಕಟ್ಟ ನಂಚದ ಎಂತ ಉಸುದೆ ಇತ್ತೆ ರೆಡಿ 1 2 3 ಸ್ಟಾರ್ಟ್ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಎಸ್ ಹ್ಯಾಪಿ ಬರ್ಡೇ ಇನಿ ಫಸ್ಟ್ ದೊಡ್ಡಾಗ ನೆಕ್ಸ್ಟ್ ಅಜ್ಜ ನೆಕ್ಸ್ಟ್ ಅಜ್ಜ ಗೌರ ಅಮ್ಮ ಥರ್ಡ್ ವೇದಿಗ್ ಲಾಸ್ಟ್ ಮೊಣೆ ಅನ್ ವೇದಿಗ್ ಕೊಡ್ ಭಾರಿ ಲಾಯ್ಕೊಂಡದು
ಟೇಸ್ಟ್ ಉಂಡೆ ಶೀ ಇತ್ತೆ ಬರ್ಡೇ ಬಾಯ್ಗೆ ಅವು ಕೇಕ್ ತಿನ್ಪಿನೇನು ಬ್ರಾಂಚ್ ಅಲ್ಪೆರಲ್ಲಿ ಅಂಚ ಏ ಚೋಕೋ ಎಡ್ಡಾಲಿ ಓಕೆ ಇದು ನಾನು ಎಡ್ಡ ಟೇಸ್ಟ್ ಕೇಕ್ ಕಟ್ ಮಲ್ತದೆ ಎಂಕುಲ್ ಪೂರ ತಿನ್ಪ ಮಸ್ತು ಲಾಯ್ಕೊಂಡು ಒಂಜಿ ಚೊಕೋಬರ್ ತಿನ್ಲಕ್ಕನೆ ಎಡ್ಡೆ ಒಂಜಿ ಫೀಲ್ ಬರೋದುಂಡು ಚೊಕೋಬರ್ದ ಒಂಥರ ಟೇಸ್ಟ್ ಬರೋದುಂಡು ತುಲೆ ಅಂಚೆನೆ ಅಜ್ಜೇರ್ ಮೊರಣಿ ವೇದಗೆ ಒಂಜಿ ಗಿಫ್ಟ್ ಕೊಡ್ತೇವೆ ಅಂಚೆನೆ ಇನ್ನು ಶ್ಲೋಕಗೆ ಒಂಜಿ ಗಿಫ್ಟ್ ಕಾಣದೇರು ಏನು ಗಿಫ್ಟ್ ಅಂತ ನಾನು ಓಪನ್ ಮಾಡ್ದೆ ಜತುಕ ಏನು ಗಿಫ್ಟ್ ತುಕ ದಿನ್ನೊಂದು ದಿನ್ನೊಂಡಿಗೆ ತುಕ ಅಜ್ಜೇರ್ನತ ಗಿಫ್ಟ್ ಕತ್ತೇರಿ ಒಡೆ ಕತ್ತರಿ ಬರ್ತಿ ಮೆಲ್ಲ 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 ಅಲ್ಲೊಂದು ದೀಪೋಡು ವಾವ್ ಸೂಪರ್ ಇವಾಗ ಬ್ಯಾಟ್ ಕೊಡ್ತೀರಿ ಎಡ್ಡೆಂಡದ ಎಡ್ಡೆಂಡ ಶೋಕ್ ಉಣ್ಣುದೆ ಕುಡಲುಂಡಾಯ್ತು ಏನುಂಡು ಬಾಲ್ ಉಂಡಿಯೋ ನನ್ನ ತೊಂದ್ರೆ ಇಜ್ಜನೆ ಬ್ಯಾಟ್ ಎಲ್ಲ ಬಾಲ್ ಆಗೆ ನನ್ನ ತೊಂದ್ರೆ ಇಜ್ಜಿ ಕೋಲಿ ಲೆಕ್ಕ ಇಂಚ ಇಂಚ ತೋಜೋಡು ಇಂಚ ಕೋಲಿ ಲೆಕ್ಕ ತೋಜಲ ಕೋಲಿ ಕೋಲಿ ಲೆಕ್ಕ ಓಕೆ ಇಷ್ಟನಾ ಓಕೆ ಅಜ್ಜರ್ನ ಗಿಫ್ಟ್ ಎಲ್ಲ ಬರ್ತೇನೆ ಮಲೆಜಿ ಈ ಒಂಜಿ ವಿಡಿಯೋ ನಿಖಿಲ್ ತುಯ್ಯಾರು ಎಂಕಲ ಫ್ಯಾಮಿಲಿ ವ್ಲಾಗ್ ಆದಿತ್ತುಂಡು ಅಂಚೆನೆ ಯಾನ್ ಮಲ್ದಿನ ರೆಸಿಪಿಲ ತುಯ್ಯಾರು ರೆಸಿಪಿಲ ಉಂಡು ನೆಟ್ಟು ಎಟ್ಟಿ ಸಾರ ಅದು ಪಡು ಅಂಚೆನೆ ಮಾಂಜಿ ಫ್ರೈ ಪಂಡ ಪಾಂಫ್ರೆಟ್ ಫ್ರೈ ಎಲ್ಲ ಮಲ್ದೆ ಅವು ಎಂಚ ಮಲ್ದಿನ ಪನ್ಪಿನ ಮಾತ ಡೀಟೇಲ್ಸ್ ಡಿಸ್ಕ್ರಿಪ್ಷನ್ ಎಲ್ಲ ಪಾರ್ದುಪ್ಪೆ ಅಂಚೆನೆ ಯಾನ್ ವಿಡಿಯೋದ ಒಂದು ಎಟ್ಲ ಸ್ಕ್ರಾಲಿಂಗ್ ಇಡ್ಲ ಬರೆದುಪ್ಪೆ ನಿಖಿಲ್ ತೂಲೆ ಆ ಒಂಜಿ ರೆಸಿಪಿನ ನಿಖಿಲ್ ಇಲ್ಲಡೆ ಟ್ರೈ ಮಲ್ಪೆ ನಿಗನ ಫ್ಯಾಮಿಲಿ ಮೆಂಬರ್ಸ್ಗೆ ಕೊರ್ಲೆ ಅಂಚೆನೆ ಎಂಕನ ಫ್ಯಾಮಿಲಿ ಲಾಗ್ಲ ನಿಖಲಿಗೆ ಇಷ್ಟ ಆತನಂದು ಅನ್ನೋದು ನಾನು ಒಂಜಾತ ಎಡ್ಡೆ ವಿಡಿಯೋಸ್ ತೊಟ್ಟಿಗೆ ಯಾನ್ ನಿಕ್ಲನದು ಮತ್ತು ವರ್ಪೆ ಅದ ಮುಟ್ಟ ಎನ್ನ ಚಾನಲ್ ತೊಡಿರದ ಬರ್ಬೋದು ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಿಗಳ ಬಾಯ್ ಬಾಯ್